ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಚಾನಲ್. ಇನಿ ಮನ್ಪುಗ ಮರಕೆರೆಂಗ್ದ ಸುಕ್ಕ ಆಜದಿನ ಐಕೆ ಬೋಡ್ತಿನ ಐಟಮ್ಸ್ ಪುರ. ಒಂಜಿ ಕಪ್ಪು ತಾರೈ, ಒಂಜಿ ಇಡೀ ಬೆಳ್ಳುಳ್ಳಿ, ರಡ್ಡು ನೀರುಳ್ಳಿ, ಒಂತೆ ಬೇಸೊಪ್ಪು, ಒಂತೆ ಟೊಮೆಟೊ, ಬೊಕ್ಕ ರಸಮ್ ಅಂತಾರೆ. ಟೊಮೆಟೊ ಪುಳಿ ಇದು ಮಿಕ್ಸಿ ಪಾಡರೆ, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಸಾಸಿವೆ, ಗರಂ ಮಸಾಲ, ಬೊಕ್ಕ ಮಂಜಲ್ದ ಪೊಡಿ, ಬೊಕ್ಕ ಮೆತ್ತೆ ಅಂತೆ ಒಂದು ಪೂರ ಪೊಡಿ ಮಂತ ರೆಡಿ ಮಂತಿ ಇತ್ತೇನೆ. ಇತ್ತೆ ನಮ್ಮನೇನು ಚೋಲ್ದೆತ್ತು ನೇನು ಮೂರು ಇತ್ತೆ ರಸಮ್ ಮನ್ಪೆರೆ. ಟೊಮೆಟೊ ಪುಳಿ ಪಾಡಿ ಅವನನ್ನು ಗ್ರೈಂಡ್ ಮನ್ಪುಗ. ಇತ್ತೆಂದು ರಸಮ್ದ ಕಡೆ ರೆಡಿ ಆಂಡು ಟೊಮೆಟೊ ಬೊಕ್ಕ ಪುಳಿ. ನಾನು ಇತ್ತೆ 2 ಸ್ಪೂನು ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗೆ ರಸಮ್ಗು. ಇಕ್ಕೆ ಚೂರು ದಾಸೇನಿ ಪಟ ಬಣ್ಣಾಗ ಪಟ ಪನೋಡು ನಮ್ಮ ಬೇಸತ್ತು ಬೆಳ್ಳುಳ್ಳಿ ಮತ್ತು ಮಿಕ್ಸಿಲಿ ಪಾಡ್ದಿನ ಟೊಮೆಟೊ ನೀರು ರಸಮ್ ಬಂದು ಅವೇ ಮಿಕ್ಸ್ ಜಾರು ಮತ್ತು ನೀರ್ಲ ಪಾಡ್ದು ತೊರಲ್ತಿದ್ದು ಚೂರು ಮಂಜಲ್ದ ಪೊಡಿ, 2 ಸ್ಪೂನ್ ಸಾಂಬಾರ್ದ ಪೊಡಿ, ರಸಮ್ದ ಪೊಡಿ. ರಸಮ್ದ ಪೊಡಿಲ ಪಡೋದು, ಸಾಂಬಾರು ಪೊಡಿಲ ಆಡೋದು. ಚೂರು ಜೀರಿಗೆ, ಗರಂ ಮಸಾಲ, ಅರ್ಧ ಸ್ಪೂನು ಕೊತ್ತಂಬರಿ ಪೂರ ಮಾಡಿ ಮಿಕ್ಸ್ ಅಂತ. ರುಚಿಗೆ ತಕ್ಕಂತೆ ಉಪ್ಪು, ಪೂರ ಅರ್ಧ ಸ್ಪೂನು ಸಕ್ಕರೆ ಬರ್ತದೆ. ಮತ್ತು ನನಗೆ ಲೇತು ತೆಲ್ಪೋಡು ಆಯ್ತು. ರಸಮ್ಗು ತೆಲ್ಪದ ರಸಮ್ ಪಾಡ್ದಕ್ಕೆ ಮಿಕ್ಸ್ ಮಂತಕ್ಕೆ ಇದಕ್ಕೆ ಮುಚ್ಚಿದ್ ಬಿಡ್ಲಿ. ಇತ್ತನೇಕ್ಕೆ ಮರಕೆರೆ ಹಿಂದಕ್ಕೆ ಒಂಚೂರು ಒಗ್ಗರಣೆ ಎಣ್ಣೆ ಪಾಡ್ಗ ಮತ್ತು ದಾಸೇನಿ ಪಟ ಬನೋಡು, ಬೆಳ್ಳುಳ್ಳಿ ಕೈಬೇವು, ನೀರುಳ್ಳಿ, ನೀರುಳ್ಳಿ ಪಾಡ್ದು ಸರಿ ಮಿಕ್ಸ್ ಮನ್ಪುಗ. ಕರಿಬೇವು, ಬೆಳ್ಳುಳ್ಳಿ, ನೀರುಳ್ಳಿ ಒಗ್ಗರಣೆ ಪಾಡೋದು. ಮತ್ತು ಟೊಮೆಟೊ ಪಾಡ್ಗ ಈಗ ಸರಿ ಬೇಯೋದು ಸರಿ. ಮತ್ತು ರಸಮ್ ತುಕ್ಕ ಸರಿ ಕೊದ್ದಿಲ್ಲ ರಸಮ್. ಈಗ ಬೋತ್ನ ಒಂದು ಅರ್ಧ ನೀರುಳ್ಳಿ ಪುರ ಪಾಡುಳ್ಳಿ ಟೇಸ್ಟ್ ಹಾಕುಂಟು. ಮರಕೆರೆಂಗೆ ಸುಕ್ಕಲ್ಲ ಆಮೇಲೆ ಚೆಂದ ಮಾಡು. ಮತ್ತು ಮರಕೆರೆಂಗೆ ಪಾಡ್ಗ ಒಂದು ಹಳ್ಳಿಡು ಪುರ ತಿಕ್ಕೊಂಡು ಬೊಕ್ಕ ಪೇಂಟೆಡ್ ಮಾರ್ಕೆಟ್ ಪುರ ತಿಕ್ಕೊಂಡು ಎಡ್ಡೆ ಹಾಕೊಂಡೊಂದು ಜಾಸ್ತಿ ಬೇಯರ ಬಲ್ಲಿ ಸುಕ್ಕ ಅನ್ಪುನಾಗ ಎಷ್ಟು ಶೋಕುಂಡು ದೊಡ್ಡ. ಮತ್ತು ಅರ್ಧ ಲೋಟ ನೀರು ಪಾಡ್ದು ನಮ್ಮ ಬೇಯರೆ. ಮತ್ತು ನೀರು ಪಾಡ್ದು ಮಿಕ್ಸ್ ಮನ್ಪುಗ. ಮತ್ತೊಂದು 15 ನಿಮಿಷ ಬೇಯಾಡು ಸರಿ ಮಿಕ್ಸ್ ಮನ್ಪುಗ. ಇದಕ್ಕೆ ಮುಚ್ಚಳ ಮುಚ್ಚಿಗ ಬೆಳ್ಳುಳ್ಳಿ ಮಿಕ್ಸಿಗೆ ಪಾಡ್ರೆ ಬೆಳ್ಳುಳ್ಳಿ ಫಸ್ಟ್ ಇದಕ್ಕೆ ತಾರೆ ಒಂತೆ ಗರ್ರ ಅಂತ ಚೂರಂತೆ ನೈಸ್ ಮನ್ಪೆ ಮಾತ್ರ ಇಂತೆ ಮಿಕ್ಸಿ ಪಾಡುವೇನು. ಸಾರಿ ನಿಂಗೆ ನೆನಪಿಜ್ಜಿ ನೀ ಕೊಂಚ 10 ಮುಂಚೆ ಪಾಡ್ರೆಂಡು ಇದು ಗ್ರೈಂಡ್ ಜಾಸ್ತಿ ಸಣ್ಣ ರೆಜ್ಜಿ ಕಸ್ಕಸ್ಕ ಮಾತ್ರ
ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಡ್ಗ ಏತ್ ಬುಡ ಹಾಕು ಮತ್ತೆ ಮಿಕ್ಸ್ ಮಾಡ್ತದ ಇತ್ತೆಂದು ಆಂಡ ತುಕ್ಕ ಬೇಯಿಸ್ಬೇಕು ಇತ್ತೆನೆಕ್ಕು ಚೂರು ಮಂಜಳದ ಪುಡಿ ಪಾಡ್ಗ ಚೂರು ಸಾಂಬಾರು ಪುಡಿ ಚೂರು ದಾಸಿನಿ ಚೂರು ಮೆತ್ತೆ ఒక ಅರ್ಧ ಸ್ಪೂನ್ ಜೀರಿಗೆ 1 ಸ್ಪೂನ್ ಕೊತ್ತಂಬರಿ ಪುಡಿ ಮತ್ತೆ ಪಾಡ್ದು ಮಿಕ್ಸ್ ಮಾಡ್ಬೇಕು ನಾವು ಪೂರ ಮತ್ತೆ ಈ ಕಡೆ ಗ್ರೈಂಡ್ ಮಾಡ್ತೀವಿ ತಾರೆ ನೆಕ್ ಆ್ಯಡ್ ಮಾಡ್ಬೇಕು ಮತ್ತೆ ಮಿಕ್ಸ್ ಮಾಡ್ಬೋದು ಶೋಕು ಸರಿ ಮಿಕ್ಸ್ ಮಾಡ್ಬೋದು ನೀವು ಇದಕ್ಕೆ ಲಾಸ್ಟ್ ಆಂಡ್ ನೆಕ್ನ ಬಾಯಿ ಮುಚ್ಚಿಗೆ ಈ ಒಂದು ರಸಂ ಬೊಕ್ಕ ಮರಕೆರೆಯಿಂದ ಸುಕ್ಕ ತುಲೆಂಚ ಆತುಂಡು ರೆಡಿ ಆತುಂಡು ಮರಕೆರೆಂಗ್ ಸುಕ್ಕಲ ಬೊಕ್ಕ ರಸಂ ಸಿಂಪಲ್ ಆದ ನಮ್ಮ ಈ ರೆಸಿಪಿ ನಿಕ್ಲೆ ಇಷ್ಟನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕುವೆ ಬಾಯ್.